ಅತ್ತೆ ಅರಿಸರ ಈ ದುಮ್ಮುದೊಂಜಿ ಕಾಲ ಪಂಪಿನಿ ಅವು ಎಂಚೆತ್ತಿನದು ಅತ್ತೆ ಈ ದುಂಬು ಪೂರ ಕಾಕಜಿ ಬರೋದಿತ್ತು ನಾನು ಐನೊಂಜಿ ಓಪನ್ ಮಂತು ಓದೇರ್ನ ಎತ್ತು ಖುಷಿ ಅಂತೀನಿ ನಾವು ಕ್ಷೇಮ ನೀವು ಕ್ಷೇಮ ಇತ್ತೆ ಒಂಜಿ ಕಾಕಜಿ ಬರ್ಪುಂಡು ಐಟ್ ಬರ್ಪಿನಿ ಈತೆ ಕಾಕಜಿ ಬತ್ತಿನ 7 ದಿನದಲ್ಲ ಈ ಬಂಗಾರದ ಬತ್ತದ ಬಡ್ಡಿ ಕಟ್ಟಿಲೇನು ಈ ದಿನ ನಾಂಗ್ಲು ಏಲ ಮಲ್ಪ ಬ್ಯಾಂಕ್ ನೋಟಿಸ್ ಅಂಚನೆ ಬರ್ಪುಣತ್ತೆ ಸರ ಇಲ್ಲಡು ಪೆಲಕೈತ ಗಾರಿಗೆ ಫಸ್ಟ್ ಟೈಮ್ ಎನ್ನ ಬಡಿದಿ ಮಂತಲ್ ನಿಕ್ಲ ನೆನಪಾಂಡಿ ಅಂಚ ನಿಕಲ್ ತಿಲ್ಲೆ ಎಂಕ್ ದಿವರ್ಚಿ ಎಂಕ್ ಅರ್ಜೆಂಟ್ ಬಾಡಿಗೆ ನಾನು ಹೋದರ್ ಇದಿಲ್ಲ ಇಂಚಿನ ದೋಸ್ತಿನ ಒಂಜಿ ಪಡೆಯೋಡ ನಿಂಕ್ಲು ಏತು ಪುಣ್ಯ ಮಂತು ಕೊಡ್ತುಲ್ಲ ಇಲ್ಲೊಡೊಂಜಿ ಗಾರಿಗೆ ಮಲ್ತೇರು ಎಂಕ ನೆನಪಾನ್ ತುಲ ರಪ್ಪ ಕಂತ ಕೊರಿಯತ್ತ ಈಲ ಒಂಜಿ ಉಲ್ಲ ಮಾರ ಈತು ವರ್ಷ ಎಂಕೆ ಒಂಜಿ ದಾದಾನ್ಲ ಕಂತ ಕೊಡ್ತಾನ ಪುರಾ ನೀ ಗೋಳಿ ಬಜ್ಜೆ ಹೊತ್ತು ಕೊಡ್ತಿದ್ದೆ ಅವು ಹೋಟೆಲ್ಲತ್ತ ಮಾರ ಅರಿ ಸರ ಗಾರಿಗೆ ತಿಂಡಾರ ಎಂಚೆತ್ತು ಅಲ್ಲಿ ಫಸ್ಟ್ ಟೈಮ್ ಮಂದಿನ ಮಾರ ಎಂಚಿನ ಗಾರಿಗೆ ಮಾರ ಬಾರಿ ಸೋಕಿತ್ತು ಮಾರ ಬಾರಿ ನಾಳೆಗೊಂದು ಟ್ಯಾಂಕ್ಸ್ ಮಣ್ಣು ನೆಡ್ಡೆತ್ತು ಬುತ್ತಿಡಿತ್ತು ಎಂಚ ಖಾಲಿ ಅಣದಿಜ್ಜಿ ಅಂದ ಸತ್ಯ ಹಾತ್ ಸೋಕಾತುಂಡ ಒಂದ್ ನಿಮಿಷ ಹಲೋ ದೇ ನಿನ್ನ ಗಾರಿಗೆ ಪಾಸಿಯಾ ಅಂದ ಅಕ್ಲೆಗ್ ಅಂತೂ ಕೊಡ್ತೇನೆ ತಿಂಡೆ ರಕ್ಲು ಒಂದ್ ನಿಮಿಷ ಅಕ್ಲೆಗ್ ಬಂದಿದಲ್ಲ ಮಸಾಲ ಸೊನ್ನೆ ಇಜ್ಜಿಗೆ ನಿಕಲ್ ತಿನ್ಲೆ ನನ್ನ ಹೋಗ್ಲೆಗ್ಲ ಕೊರ್ರು ಬೊಕ್ಕ ಈಲ ತಿನ್ನು ಬೊಕ್ಕ ಎಂಕೊಂಜಿದಿಲ್ಲ ಅವ ಏನ್ ಇತ್ತೆ ಬರ್ಪೆ ಏನ್ ಬುತ್ತಿ ಕೊರ್ಲೆ ಏನ್ ಪೋಪೆ ನನ್ನ ಅಂಡ ಇಲ್ಲಾಕ ಬೊತ್ತು ತಿನ್ನೋಲಿ ಇದಿಲ್ಲ ಇಂಚಿನ ದೋಸ್ತಿನ ಒಂಜಿ ಪಡೆಯೋಡ ನಿಂಕ್ಲು ಏತು ಪುಣ್ಯ ಮಂತು ಕೊಡ್ತು ಒಂದೇ ತಟ್ಟೆಲಿ ಅನ್ನ ತಿಂದು ಮೂಡ್ತಾ ಇರ್ತಾರೋ